ಸುನಿರ್ಜನಾ. ಹಾಯ್ ಫ್ರೆಂಡ್ಸ್, ಏನು ಮತ್ತೆ ಸಬ್ಸ್ಕ್ರೈಬ್ ಅಂತ ಇದ್ದೇನೆ. ಸಬ್ಸ್ಕ್ರೈಬ್ ಅನ್ಪ್ಲೆ, ಶೇರ್ ಅನ್ಪ್ಲೆ, ಕಮೆಂಟ್ ಅನ್ಪ್ಲೆ. ಇನ್ನೇ ನಮ್ಮ ಓಡೆ ಬರ್ತದ ಪಂಡ ಇಂಕಲ್ನ ಚಾಕ್ಲೇಟ್ದ ಗೋಡನಿಗೆ ಬರ್ತದ. ಆ ಚಾಕ್ಲೇಟ್ದ ಪುದರ್ ಎಲ್ಲ ಚಿಕ್ಕ ಇಂಟ್ರೊಡ್ಯೂಸ್ ಮಾಡ್ತೇವೆ. ಬಲೆ ಅರ್ನ ವಿಡಿಯೋ ಅಂತೂ ಒಂದು ಬರ್ಕ. ನಮಸ್ತೆ ಮಾತಿರೆಗ್ಲ ನಮ್ಮ ನಮ್ಮ ಚಾಕ್ಲೇಟ್ ದ ಪರಿಚಯ ಎಲ್ಲ ಐತ ರೇಟ್ ಸೆಂಚ ಐತ ವೆರೈಟಿ ಸೆಂಚ ಬಂದು ತೋಚ್ಬೇಕ ಕೊರ್ಪ ಬಲಿ ತುಲಿ ಫಸ್ಟ್ ಆಫ್ ಆಲ್ ನಿಕ್ಲೆಗ್ ಗಾನಾ ಪಂಡದು ಒಂದು ಇರೆಗ್ ಹೈಲಿ ಡಿಮಾಂಡೇಬಲ್ ಚಾಕ್ಲೇಟ್ ನಿಕ್ಲೆಗ್ ನೆಟ್ ರೆಡ್ ಫ್ಲೇವರ್ ತಿಕ್ಕುಂಡು ರೋಸ್ ಮಿಲ್ಕ್ ಲ ಅಂಚನೆ ಗಾನಾ ಗೋಲ್ಡ್ ಲ ರಡ್ಡ್ ಉಂಡು ರಡ್ಡ್ ವೆರೈಟಿ ಉಂಡು ನೆಟ್ ಅಂಚನೆ ಚೋಕೋ ಬ್ಲಿಟ್ಸ್ ಉಂಡು ನಿಕ್ಲೆಗ್ ಬ್ಲಿಟ್ಸ್ ಡ್ಲ 4 ವೆರೈಟೀಸ್ ಉಂಡು ಐಟ್ ಇರೆಗ್ ವೈಟ್ ಹಾರ್ಟ್ ಉಂಡು ಐಟ್ ಬೊಕ್ಕ ಸ್ಟ್ರಾಬೆರಿ ಉಂಡು ಐಟ್ ಬೊಕ್ಕ ಕುಡೊಂಜಿ ಚಾಕ್ಲೇಟ್ ಫ್ಲೇವರ್ ಉಂಡು ಐಟ್ ಬೊಕ್ಕ ಕುಡೊಂಜಿ ವೈಟ್ ಹಾರ್ಟ್ ಉಂಡು ಅಂಚನೆ ಮೈ ಮೆಲೋಡಿ ಉಂಡು ನಿಕ್ಲೆಗ್ ಒಂದೆತ್ತ ರೇಟ್ ನಿಕ್ಲೆಗ್ ನಮ ಏತ್ ಐಟಮ್ಸ್ ನಿಕ್ಲೆಗ್ ಮೂಲು ತೋಜುಂಡು ಏತ್ ಐಟಮ್ ತೋಜುಂಡು ಅಲ್ಪ ಏತ್ ಐಟಮ್ ತೋಜುಂಡು ನಿಕ್ಲೆಗ್ ಮಾತಲ ಒಂದು ನಿಕ್ಲೆಗ್ ಹೋಲ್ಸೇಲ್ ರೇಟ್ ತಿಕ್ಕುನ ಅಂಚಿನ ಚಾಕ್ಲೇಟ್ಸ್. ಬಲೆ ನೆಕ್ಸ್ಟ್ ನಿಕ್ಲೆಗ್ ಕೇಸರ್ ಮಲೈ ಪನ್ಪುನಲ ಒಂಜಿ ಎಡ್ಡೆ ಫ್ಲೇವರ್ ಕೇಸರ್ ಫ್ಲೇವರ್ ದ ಚಾಕ್ಲೇಟ್ ಉಂಡು ಒಂದು ರೋಸಿ ಮಲೈ ಪಂಡ ರೋಸ್ ದ ಫ್ಲೇವರ್ ನಿಕ್ಲೆಗ್ ಬಿಗ್ ಸ್ಟಾರ್ ಉಂಡು ಬಿಗ್ ಸ್ಟಾರ್ ಒಂದು ನಿಕ್ಲೆಗ್ ₹5 ಚಾಕ್ಲೇಟ್ ಉಂಡು ಒಂದು ₹5 ಒಂದು ₹1 ಚಾಕ್ಲೇಟ್ ಒಂದು ₹1 ಚಾಕ್ಲೇಟ್ ಒಂದು ₹5 ಚಾಕ್ಲೇಟ್ ಫಸ್ಟ್ ತೂಯಿನವ ₹5 ಚಾಕ್ಲೇಟ್ ಅಂಚನೆ ನಿಕ್ಲೆಗ್ ಟೆನ್ನಿಸ್ ಬಾಲ್ ಉಂಡು ಬರ್ಪುಂಡು ಟೆನ್ನಿಸ್ ಬಾಲ್ ಇಂದುಲ ನಿಕ್ಲೆಗ್ ₹1 ಚಾಕ್ಲೇಟ್ ಮಂಚಿ ಕಂಟೈನರ್ ಉಂಡು ನಮಡ ₹5 ಅಂಚನೆ ಟ್ವರ್ಕ್ ಬರ್ಪುಂಡು ನಿಕ್ಲೆಗ್ ವೇಫರ್ಸ್ ಟ್ವರ್ಕ್ ₹5 ಚಾಕ್ಲೇಟ್ ಉಂಡು ಅಂಚನೆ ನಿಕ್ಲೆಗ್ ಮಿತ್ತು ತೂಪರ್ನ ₹10 ಉಂಡು ಕ್ಲಾಸ್ಮೇಟ್ಸ್ ಫನ್ ಜೋಕುಲು ಪೂರ ನಿಕ್ಲೆಗ್ ಯೂಸ್ ಮನ್ಪಂಚಿನ ಅಂಚನೆ ನಮನ ಡಬಲ್ ಫನ್ ಉಂಡು ₹5 ಡಬಲ್ ಫನ್ ಉಂಡು ಏರ್ ಈ ಕಿಂಡರ್ ಜಾಯ್ ₹5 ಇರೆಗ್ ಒರಿಜಿನಲ್ ಕಿಂಡರ್ ಜಾಯ್ ₹5 ಉಂಡು ಅಂಚನೆ ನಮಡ ₹5 ಕಿಂಡರ್ ಜಾಯ್ ಉಂಡು ಅವು ಪಂಡ ದೆತೊಂಡ್ರೆ ಆವನ್ನಕ್ಲ್ ಪೂರ ಇತ್ತೆರ್ಂಡ ₹5 ಕಿಂಡರ್ ಜಾಯ್ ದೆತೊಂಡ್ಬೆರ್ ಆಲ್ಮೋಸ್ಟ್ ನಮ ಕೈ ಕಸ್ಟಮರ್ಸ್ ಉಲ್ಲೆರ್. ಅಂಚನೆ ನಿಕ್ಲೆಗ್ ಸ್ಟ್ರಾಬೆರಿ ಜೆಲ್ಲಿ ಬರ್ಪುಂಡು ಜೆಲ್ಲಿಡ್ ಸುಮಾರ್ ಉಂಡು ನಿಕ್ಲೆಗ್ ಜೆಲ್ಲಿದ ವೆರೈಟಿ ಸುಮಾರ್ ಸ್ಟ್ರಾಬೆರಿ ಜೆಲ್ಲಿ ಉಂಡು ಗಿಟಾರ್ ಜೆಲ್ಲಿ ಉಂಡು ಬೊಕ್ಕ ಪಾಪಾಸ್ ಫಿಯರ್ ಪೋಂಡು ಮಸ್ತ್ ಜೆಲ್ಲಿಸ್ ಉಂಡು ಅಲ್ಪ ಬಿಯರ್ ಫ್ರೂಟಿನ್ ಬಿಯರ್ ಉಂಡು ಐಟ್ ಬೊಕ್ಕ ಗೇಮ್ ಸ್ಕ್ವಾಡ್ ಜೆಲ್ಲಿ ಉಂಡು ಪಿಜ್ಜಾ ಜೆಲ್ಲಿ ಉಂಡು ಸುಮಾರ್ ಉಂಡು ಅಂಚನೆ ನಿಕ್ಲೆ ಎರೆಗಾಂಡ್ಲ ಗಿಫ್ಟ್ ಪೂರ ಕೊರ್ಪಾರ್ನ ಚೊಕೋ ಕ್ಯಾರಮಲ್ ಐಟೆ ಕೇಸರ್ ಪಿಸ್ತಲ ಉಂಡು ರೆಡ್ ಫ್ಲೇವರ್ ಉಂಡು ನಮಡ ಒಂದು ₹5 ಚಾಕ್ಲೇಟ್ಸ್ ಕಂಟೈನರ್ ಡ್ ಬರ್ಪುಂಡು ಅವು ಅಂಚನೆ ಮಿಲ್ಕೋ ಬಾರ್ ಉಂಡು ನಮಡ ₹2 ಚಾಕ್ಲೇಟ್ ಪೋಲೈ ಫ್ಲೇವರ್ ಡಾದ್ ಬಾರ್ ಚಾಕ್ಲೇಟ್ ಅಂಚನೆ ಮಿಲ್ಕಿ ಸ್ಟಾರ್ ಉಂಡು ಮಿಲ್ಕಿ ಸ್ಟಾರ್ ತೂಪರ್ನ ಮಿಲ್ಕಿ ಸ್ಟಾರ್ ಸ್ಟ್ರಾಬೆರಿ ಫ್ಲೇವರ್ ದ ಮಿಲ್ಕಿ ಸ್ಟಾರ್ ಹೈಲಿ ಡಿಮಾಂಡೇಬಲ್ ಉಂಡು ₹2 ಚಾಕ್ಲೇಟ್ ಅಂಚನೆ ನಿಕ್ಲೆಗ್ ಇಂಚಿ ಬರ್ಪಾರ್ದಂಡ ಆರೆಂಜ್ ಟ್ರಫಲ್ಸ್ ಒಂದು ₹5 ಅವು ಪೂರ ಚಾಕ್ಲೇಟ್ ನಿಕ್ಲೆಗ್ ಹೋಲ್ಸೇಲ್ ರೇಟ್ ಡಿ ತಿಕ್ಕುಂಡು ಹೋಲ್ಸೇಲ್ ರೇಟ್ ಡಿ ಮಾತ ಚಾಕ್ಲೇಟ್ ಲ ತಿಕ್ಕುಂಡು ತೋಲೆ ನಿಕ್ಲೆಗ್ ಚಾಕ್ಲೇಟ್ ತೋಜುಂಡು ಈ ನೆತ್ತೊಲೆ ಚಾಕ್ಲೇಟ್ ತೋಜುಂಡು ಒಂದೆಟ್ ಫ್ಲೇವರ್ಸ್ ಉಂಡು ಚೊಕೋ ಕ್ಯಾರಮಲ್ ಉಂಡು ನೆಟ್ ಪಾಪಾಸ್ ನಿಕ್ಲ್ ತೂಪರ್ನಂಡ ಸ್ಟ್ರಾಬೆರಿ ಫ್ಲೇವರ್ ಜೋಕುಲು ಪೂರ ಹೈಯೆಸ್ಟ್ ಲೈಕ್ ಮನ್ಪಂಚಿನ ಫ್ಲೇವರ್ ಸ್ಟ್ರಾಬೆರಿ ಫ್ಲೇವರ್ ಪಾಪಾಸ್ ನೆಟ್ ಫ್ಲೇವರ್ ಉಂಡು ಕೇಸರ್ ಪಿಸ್ತಾ ಒಂದೆಲ್ಲ ಬಾರ್ ಶೋಕದ ಫ್ಲೇವರ್ ಅಂಚನೆ ನಿಕ್ಲೆ ಚಿಕ್ಕಿ ಲವರ್ಸ್ ಇತ್ತಂಡ ಪೀನಟ್ ಚಿಕ್ಕಿ ಉಂಡು ಒಂದೆಟ್ ನಿಕ್ಲೆಗ್ ಆಫರ್ ಉಂಡು ಈ ಚಿಕ್ಕಿಡ್ ಆಜಿ ಪೀಸ್ ಪಂಡ ₹30 ವರ್ತ್ ಇತ್ತನ ಆಜಿ ಪೀಸ್ ಚಿಕ್ಕಿ ಫ್ರೀ ತಿಕ್ಕುಂಡು ಒಂದು ನಿಕ್ಲೆಗ್ ಪೀನಟ್ ಚಿಕ್ಕಿ ಒಂದು ನೈಸ್ ಚಿಕ್ಕಿ ಮಾವ ಚಿಕ್ಕಿ ಪಂಡ ನೈಸ್ ಚಿಕ್ಕಿ
ಒಂದೆಟ್ ನಿಕ್ಲೆಗಿಲ್ಲ ಒಂದೆಟ್ಲ ಆಜಿ ಪೀಸ್ ಫ್ರೀ ತಿಕ್ಕೊಂಡು ಅಂಜನೆ. ನೆಕ್ಸ್ಟ್ ನಿಕ್ಲಿ ಬರ್ಪಾರ್ದಂಡ ರೋಲ್ಸ್ ಉಂಡು. ರಿಚ್ ರೋಲ್ ಉಂದು ಇನ್ ಪನ್ಪನ ನಮ ಅವಿಟ್ಟು ನಮಕ್ ಮೂಜಿ ಫ್ಲೇವರ್ ಒಂಜೊಂದುಂಡು ಟೆನ್ ಫನ್ ಉಂಡು ಎಡ್ಜೊಕ್ಕ ಕುಡೊಂಜಿ ಆ ಸೈಡ್ ಉಂಡು ಅವು ಚಾಕ್ಲೇಟ್ ಫ್ಲೇವರ್ಡ್ ಉಂಡು. ಎಕ್ಲೆ ಮೂಜಿ ಫ್ಲೇವರ್ ತಿಕ್ಕುಂಡು. ನಮ್ಮ ಲೈನ್ ಡೆ ಹೈಯೆಸ್ಟ್ ಮೂಮೆಂಟ್ ಇಪ್ಪುನಂಚಿನ ಮಿಸ್ಟರ್ ವೇಫರ್ಸ್ ಎಡ್ಡೆ ಉಂಡು. ಒಂದುಲ ಸ್ಟ್ರಾಬೆರಿ ಫ್ಲೇವರ್ಡ್ ಅವನಿಕ್ಲೆಗ್ ಹೈಲಿ ಡಿಮಾಂಡೇಬಲ್. ಬೊಕ್ಕ ನಿಕ್ಲೆಗ್ ತೂಯರೆ ಬತ್ತುಂಡಾಂಡ ₹2 ಚಾಕ್ಲೇಟ್ ಏರ್ ಪೂರ ನಿಕ್ಲೆಗ್ ಇತ್ತೆ ತೂಯರೆಗ್ ಒಂಜಿ ಆ ಎಂಚ ₹5 ಚಾಕ್ಲೇಟ್ದ ಒಂಜಿ ಆ ತೂಯರೆ ನಿಕ್ಲೆಗ್ ಒಂಜಿ ₹5 ಚಾಕ್ಲೇಟ್ ಲೆಕ್ಕ ತೋಜುಂಡು ಈ ಚಾಕ್ಲೇಟ್ಸ್. ಒಂದು ಆಕ್ಚುಲಿ ₹2 ಚಾಕ್ಲೇಟ್ ಮಲ್ಲ ಚಾಕ್ಲೇಟ್ಸ್ ಎಡ್ಡೆ ಉಂಡು. ಕುಲ್ಫಿ ಡ್ಯಾಜಿ ಕಂಪನಿದು ಕುಲ್ಫಿ. ಬೊಕ ನಿಕಲ್ ಮಿತ್ ತೂವೊಲಿ ಕಾಫಿ ಚಾಕ್ಲೇಟ್ಸ್ ಉಂಡು ಐಟ್ ದೊಕ್ಕ ಎರೆಗ್ ಕೇಕ್ ಉಂಡು ಮೈ ಕೇಕ್ ಉಂಡು ಐಟ್ ಅಲ್ಪ ಒಂಜಿ ಉಂಡು ಅವುಲ ಡಿಮಾಂಡೇಬಲ್ ಉಂಡು. ಐಟ್ ದೊಕ್ಕ ಬರ್ಪಾರ್ನ ನೌ ಸ್ಟಾರ್ ನಿಕಲ್ ತೂವೊಲಿ ಮೂಲು ಕೇಕ್ ಎಂಕಲ್ಡ ಮೂಜಿ ಟೈಪ್ ದ ಕೇಕ್ ಉಂಡು. ಓರಿಯೋ ಕೇಕ್ ಲ ಐಟ್ ದೊಕ್ಕ ಪೈನಾಪಲ್ ಲ ಮೈ ಕೇಕ್ ಲ ಚಾಕ್ಲೇಟ್ ಫ್ಲೇವರ್ ಲ ಒಂದುಲ ಎಡ್ಡೆ ಡಿಮಾಂಡ್ ಉಂಡು ಓಷನ್ ಕಂಪನಿ ಎಡ್ಡೆ ಉಂಡು. ಐಟ್ ಬೊಕ ನಿಕಲ್ ₹2 ಬ್ರೆಜಿಲ್ ಬ್ರೆಜಿಲ್ ತೂವೊಲಿ ಚೋಕೋ ಬಾರ್ ಉಂಡು ₹2 ತುಲೆ ಇಂಚ ಈ ರೀತಿಡ್ ಬರ್ಪುಂಡು ಚಾಕ್ಲೇಟ್ ಬ್ರೆಜಿಲ್ ಪಂಡ್. ಐಟ್ ಬೊಕ ನಿಕಲ್ ನೌ ಸ್ಟಾರ್ ಉಂದು ಆಕ್ಚುಲಿ ಎಂಕಲ್ಡ ₹5 ಖಾಲಿ ಆತುಂಡು ₹2 ಉಂಡು. ನಿಕ್ಲೆಗ್ ಒಂಜಿ ಮೋಸ್ಟ್ ಬ್ಯೂಟಿಫುಲ್ ಚಾಕ್ಲೇಟ್ ತೋಜ್ಪಾವೆನ್. ದಿಸ್ ಇಸ್ ಫಾರ್ ಕಪಲ್ಸ್. ಏರ್ ಆಂಡ ಕಪಲ್ಸ್ ಇತ್ತಾರ ದಯಮಂತುದು ದತ್ತ ಟ್ರೇಡರ್ಸ್ ಕಬಕನ್ ವಿಸಿಟ್ ಮನ್ಪುಲೆ ಮನ್ಪೊಡು ದಯ ಬಂದ ಕಪಲ್ಸ್ ಡಿ ಲವ್ ₹5 ಚಾಕ್ಲೇಟ್ 70 ಪೀಸಸ್ ಬರ್ಪುಂಡು. 70 ಪೀಸಸ್ ಒಂಜಿ ಬಾಕ್ಸ್ ಹೋಲ್ಸೇಲ್ ರೇಟ್ ಕೊಡ್ಪುಂಡು. ಅಂಚನೆ ಚಾಕರ್ಸ್ ಉಂಡು ತೋಲಿ ಚಾಕರ್ಸ್ ಎಡ್ಡೆ ಉಂಡು. ಇತ್ತೆ ಮುರಣಿ ಬತ್ತಿನಡ್ ಪೊಸತ್ತುಂಡು ಜಸ್ಟ್ ಕ್ರಂಚ್ ಒಂದು ಪೀನಟ್ ಚೋಕೋಬಾರ್. ಏರಣ್ಣ ಜಿಮ್ ಪೂರ ಪೋಪುನಕ್ಲಿತ್ತೆರ್ನ ಮಸ್ಟ್ ಯೂಸ್ ಮನ್ಪೊಲಿ ಪೀನಟ್ ಚೋಕೋಬಾರ್. ಜಿಮ್ ಪೋಪುನಕ್ಲಿತ್ತೆರ್ನ ಬೆಟರ್ ಚಾಯ್ಸ್ ಉಂಡು. ಜಿಮ್ ಪೋಪುನಕ್ಲೆ ಕುಡೊಂಜಿಲ ಚಾಯ್ಸ್ ಉಂಡು. ಜಿಮ್ ಪೋಪುನಕ್ಲೆ ಚಿಕ್ಕಿಲ ಉಂಡು ಚಿಕ್ಕಿಲ ಎಡ್ಡೆ ಬೊಕ ನಿಕ್ಲೆಗ್ ಮೂಲು ಮಾತ ತೂವೊಲಿ ಒಂದು ಪೂರ ನಿಕ್ಲೆಗ್ ಪ್ಲಾಸ್ಟಿಕ್ ಪೌಚಸ್ ಒಂದು ಇರೆಗ್ ಒಂಜಿ ಪ್ಲಾಸ್ಟಿಕ್ ಪೌಚ್ ಡ್ 100 ಚಾಕ್ಲೇಟ್ ಬರ್ಪುಂಡು. ಕಮ್ಮಿ ನೆಟ್ ಎಂಕಲ್ ಪಾಡ್ದ್ ಕೊರ್ಪ ಬರ್ಪುನಕಲ್ ದಯಮಂತುದು ಫೋನ್ ಮಂತ್ ಬಲಿ ಏರ್ ಬರ್ಪರ್ನಲ ಒಂಜಿ ಫೋನ್ ಮಂತ್ ಬಲಿ ಅಂಜನೆ ನಿಕ್ಲೆಗ್ ಕುಡೊಂಜಿ ₹1 ಚಾಕ್ಲೇಟ್ ತೋಜ್ಪಾವೆನ್. ಮುಂದೆಟ್ ನಿಕ್ಲೆಗ್ ಒಂಜಿ ಗ್ಲಾಸ್ ಲ ಫ್ರೀ ತಿಕ್ಕುಂಡು. ಉಲಾಯಿ ತೋಜಿ ನಿಕ್ಲೆಗ್ ತೋಜಿನದ ಐಟ್ ಒಂಜಿ ಗ್ಲಾಸ್ ಫ್ರೀ ತಿಕ್ಕುಂಡು. ಒಂದೆಟ್ ಒಂಜಿ ಗ್ಲಾಸ್ ಫ್ರೀ ಉಂಡು ಉಲಾಯಿಗ್. ಬಟರ್ ಗೋಲ್ಡ್ ಉಂಡು ಹೈಯೆಸ್ಟ್ ಮೂಮೆಂಟ್ ಉಂಡು ಚಾಕ್ಲೇಟ್ ಬಲೆ ಬಲೆ ನನದ ಆಯ್ದು ಪರ್ ಬಲೆ ನಿಕ್ಲಿ. ಅಂಚನೆ ನಿಕ್ಲಿ ನಿಕ್ಲಿ ನಿಕ್ಲಿನ ಒಂಜಿ 1995 90s ದಕಲ ಆದಿತ್ತಾರಂಡ ಈ ಚಾಕ್ಲೇಟ್ ನಿಕ್ಲಿ 100% ಮಿಸ್ ಮಂತೊಂದುಲ್ಲ. ಅವು ನಿಕ್ಲೆಗ್ ಇಮ್ಲಿ ದುಂಬುದ ನಮಕ್ ಟೇಸ್ಟ್ ಅಂಡ್ ಫ್ಲೇವರ್ ತಿಕ್ಕುಜಿಲ್ಲ ಬಟ್ ಇತ್ತದ ಮಾಡಿಫಿಕೇಶನ್ ಬೋಡದ್ ಮಂತೆರ್ ಅವರಿಗೆ ಒಂದೇಟೆ ಬರ್ಪುಂಡು ಎಂಚಿನ ಕೋಲೋಡೆ ಬರ್ಪುಂಡು. ಅಂಚ ಟೇಸ್ಟ್ ಮನ್ಪೊಲಿ ಟ್ರೈ ಮನ್ಪೊಲಿ ನಿಕ್ಲಿ ಟ್ರೈ ಮನ್ತೂಲೆ ಎಂಚ ಉಂಡು ಚಾಕ್ಲೇಟ್ಸ್. ಗಿಟಾರ್ಡ್ ಉಂಡು ಜೆಲ್ಲಿ ಬಲೆ ಅಂಚ ಬೆಲೆ ಅಂಚ ನಿಕ್ಲೆ 3 ಸ್ಟಿಕ್ ಉಂಡು ಹೈಯೆಸ್ಟ್ ಮೂಮೆಂಟ್ ಉಂಡು 3 ಸ್ಟಿಕ್ ಡ್ಯಾಜಿ ದಾಕಲ್ನ 3 ಸ್ಟಿಕ್ ಟಾಪ್ ಉಂಡು ಚಾಕ್ಲೇಟ್ಸ್. ಒಂದೆಟ್ ನಿಕ್ಲೆಗ್ ಸ್ಟ್ರಾಬೆರಿ ಕುಲ್ಫಿ ಬರ್ಪುಂಡು. ಸ್ಟ್ರಾಬೆರಿ ಕುಲ್ಫಿ ಪಂಡ ಕುಲ್ಫಿದೆಲೆ ಒಂಜಿ ಫ್ಲೇವರ್ ಸ್ಟ್ರಾಬೆರಿ ಫ್ಲೇವರ್ ಒಂದುಲ ನಿಕ್ಲೆ ಹೈಯೆಸ್ಟ್ ಮೂಮೆಂಟ್ಸ್ ಉಂಡು. ಕೆರಾಂಡ ತಾರಾಯಿ ಲವರ್ಸ್ ಇತ್ತಾರ ನಂಡ ಕೆಲವರು ಈ ತಾರಾಯಿದ ಚಾಕ್ಲೇಟ್ ತಿನ್ನಕ್ಲಿ ಇಪ್ಪೇರು. ಟಾರ್ನೆಟ್ ಉಂಡು ಇಂಚ ಬಲೆ ಐ ಬಾಲ್ ₹5 ಚಾಕ್ಲೇಟ್ ಉಂಡು.
మా ఏర్ల పోటీ జీ కొండ ರೇಟ್ ಜಾಸ್ತಿ ಅಂಚ ಪೂರ ರೆಗ್ಲ ಹೋಲ್ಸೇಲ್ ರೇಟ್ ಎದ್ದಿಕೊಂಡು ದುಂಬು ಎಂಕ್ಲೆ ಒಂದೇನ ಪ್ಲಾಸ್ಟಿಕ್ ನೆಟ್ ಕೊರೊಂದಿತ್ತ ಇತ್ತೆ ನಮಕ್ ನ್ಯೂ ಡಿಸೈನ್ ಐతుంది ಡಿಪ್ ಸ್ಟಿಕ್ ನಮಕ್ ಬ್ಲಾಕ್ ಫಾರೆಸ್ಟ್ ಫ್ಲೇವರ್ಡ್ ಉಂಡು ಕುಡೊಂಜಿ ಫ್ಲೇವರ್ ಉಂಡು ತೋಜ್ಪಾವೆ ಅನ್ ಬೊಕ್ಕ ಅಂಚನೆ ಲಂಡನ್ ರೋಲ್ ಉಂಡು ಮಿತ್ತು ಲಂಡನ್ ರೋಲ್ ಉಂಡು ಪಿಕ್ ಪಾಕ್ ನಮಕ್ ಕಾಫಿ ಗೊದ ಟೈಪ್ ಪಿಕ್ ಪಾಕ್ ನೆಟ್ ಒಂಜಿ ಪಿಂಗಾಣಿ ಫ್ರೀ ಉಂಡು ಪಿಂಗಾಣಿ ಫ್ರೀ ಉಂಡು ಅಂಚನೆ ಸ್ಕ್ವಾಡ್ ಜೆಲ್ಲಿ ನಮಕ್ ಸ್ಕ್ವೇರ್ ಜೆಲಿ ಬಂಡಿ ಜೋಕ್ಲೆಗ್ ನಮ ಗೊತ್ತಿಜನ್ನ ಪೂರ ಕೆಲವು ವಿಚಾರಗಳು ಜೋಕ್ಲೆ ಗೊತ್ತಿತ್ತು ನಮಕ್ ದಾದಂದೆ ಗೊತ್ತಿಜನ ಚಾಕ್ಲೇಟ್ ಜೋಕ್ಲೆ ಗೊತ್ತಿತ್ತು ಐಟ್ ಸ್ಕ್ವೇರ್ ಜೆಲಿ ಫುಟ್ಬಾಲ್ ಉಂಡು ಗೋಲ್ಡನ್ ಬಾಲ್ ಬರೋಂದು ಗೋಲ್ಡನ್ ಬಾಲ್ ಉಂಡು ನಮ್ಮಡ ಫುಟ್ಬಾಲ್ ಉಂಡು ಅಂಚನೆ 160 ದನಿಕ್ಲೆಗ್ ಮಿಲ್ಕಿ ಅಕ್ಲೇರ್ ಉಂಡು ಒಂದೆಟ್ ಫ್ರೀ ಟ್ಯಾಟು ತಿಕ್ಕುಂಡು ಅಂಚನೆ ತಿರ್ತಿ ಯುನೈಟೆಡ್ ಊರಲ್ಲಿ ಒಂದುಲ ₹2 ಚಾಕ್ಲೇಟ್ ಟಾಪ್ ಉಂಡು ಚಾಕ್ಲೇಟ್ ತೂವೊಲಿ ತೋಜುಂಡು ನಿಕ್ಲೆಗ್ ಅಕ್ಲೇರ್ಡ್ ಸುಮಾರು ವೆರೈಟಿ ಉಂಡು ನಮ್ಮಡ ಒಂದು ಕೇಸರಿ ಅಕ್ಲೇರ್ ಮಿಲ್ಕಿ ಅಕ್ಲೇರ್ ಹಿಡ್ದು ಬೊಕ್ಕ ಒಂದುಂಡು ಇಲಾಚಿ ಅಕ್ಲೇರ್ ಪೂರ ಉಂಡು ನಮ್ಮಡ ಅಕ್ಲೇರ್ಸ್ ಶಾಕ್ಸ್ ಉಂಡು ಒಂದೆಟ್ ಒಂಜಿ ಪೆನ್ ಫ್ರೀ ಉಂಡು ನಿಕ್ಲೆಗ್ ಓಶನ್ ದಕ್ಲ ಶಾಕ್ಸ್ ಜ್ಯೂಸ್ ಜೆಲ್ಲಿ ಉಂಡು ಮಿಂಟಿ ಲವರ್ಸ್ ಏರ್ಲ ಇತ್ತೆರ್ನಂಡ ಒಂಜಿ ವನಸಾದಿ ಎಂಕೊಂಜಿ ಮಿಂಟಿ ತಿನ್ನೋಡೆ ಇತ್ತನಕ್ಲಾಂಡ ಬನ್ನಿ ಅಂಚನೆ ಓಲ್ಡ್ ಪೋಯಿ ಎಂಕಲ್ ಮಾತ ಮೂಲು ಪುತ್ತೂರುಡು BM ಶಾಲೆ ಕಲ್ತನಾಕಲ್ ಎಂಕ್ಲೆಗ್ ಈ ಚಾಕ್ಲೇಟ್ ಮರಪ್ಪರೆ ಆಪುಜಿ ಒಂದು ಪೂರ ಒಂಜಿ ಗೋಲ್ಡನ್ ಚಾಕ್ಲೇಟ್ಸ್ ಪಂಡ ಒಂಜಿ ಇತಿಹಾಸ ಬರೆಯನ ಚಾಕ್ಲೇಟ್ಸ್ ಮಾತ ಒಂದು ಫ್ರೂಟಿ ಪಾಪ್ ಎಂಕ್ಲೆಗ್ ಲಾಲಿಪಾಪ್ ಫ್ರೂಟೋ ಪಾಪ್ ಒಂದುಂಡು ಒಂದುಲ ಇರೆಗ್ ಹೈಯೆಸ್ಟ್ ಮೂಮೆಂಟ್ ಅಂಡ್ ಹೈಯೆಸ್ಟ್ ನಿಕ್ಲೆಗ್ ಸೇಲ್ಸ್ ಇಪ್ಪುನಂಚಿನ ಲಾಲಿಪಾಪ್ಸ್ ನಾರಿಯಲ್ ಕ್ಯಾಂಡಿ ಎರೆಗ್ ಮಾತ ಗೊತ್ತುಜಿ ಬಟ್ ಗೊತ್ತಿತ್ತು ನಕ್ಲಿ ಚಾಕ್ಲೇಟ್ ಮಾತೆರ್ಲ ಕೊನಪ್ಪೇರು ಹೈಯೆಸ್ಟ್ ಇತ್ತ ಮತ್ತೆ ಸುಮಾರು ಬೈಕ್ ಐಟ್ಲ ಜೋಕ್ಲೆ ಗೊತ್ತಿಪ್ಪುನ ಕುಡೊಂಜಿ ವಿಚಾರ ಪಂಡ ಬ್ರಷ್ ಜೆಲ್ಲಿ ನಮ್ಮ ಎಂಚ ಕೂಲ್ ದೆಕ್ಕುನ ಬ್ರಷ್ ಉಂಡ ಸೇಮ್ ಅಂಚನೆ ಜೆಲ್ಲಿ ಚಾಕ್ಲೇಟ್ ಉಂಡು ಕ್ಲಿಯರ್ಲ ಒಂಜಿ ಕ್ಯೂಟ್ ಅದು ಉಂಡು ಟೂತ್ ಬ್ರಷ್ ಲೈಕ್ ಪುದರ್ ಅಂಚನೆ ಪಾರ್ಕ್ ಬರೋಲಿ ಚೊಕೊಬಾರ್ ಪಾರ್ಕ್ ಒಂದುಲ ಸೇಲ್ ಕ್ಲಾಸ್ಮೇಟ್ಸ್ ಅಂದ್ ತೋಜ್ಪಾಯ ನಿಕ್ಲೆಗ್ ತೂವೊಲಿ ನಿಕ್ಲೆಗ್ ಒಂದೇ ತುಲು ಏನ್ ಚಾಕ್ಲೇಟ್ ಉಂಡು ಅಂಚನೆ ಒಂಜಿ ಟಾಯ್ಲ್ ಉಂಡು ಒಂದೆಲ್ಲ ಜೋಕ್ಲ ಹೈಯೆಸ್ಟ್ ಮೂಮೆಂಟ್ ಬಂದ್ಪೆ ಬೊಕ ನಿಕ್ಲೆಗ್ ಐಟೆ ಮಿತ್ತು ಪೋಪರ್ ನನ್ನ ಕುಲ್ಫಿ ಉಂಡು ವಿಚಾರ ಕೊರ್ಲ ಕುಲ್ಫಿ ಉಂಡು ತೋಲಿ ಒಂಜಿ ನಿಮಿಷ ತೋಜ್ಪಾಯನೆ ಕುಲ್ಫಿ ಉಂಡು ಟೋಫಿ ಕುಲ್ಫಿ ಒಂದುಲ ₹1 ಚಾಕ್ಲೇಟ್ ನಿಕ್ಲೆಗ್ ಹೈಯೆಸ್ಟ್ ಮೂಮೆಂಟ್ ಹೈಯೆಸ್ಟ್ ರನ್ನಿಂಗ್ ಅಂಚಿನ ಒಂಜಿ ಐಟಮ್ ಉಂಡು ಅಂಚನೆ ಇಟ್ಕೊತ್ತು ಅಂಚನೆ ಪುಷ್ ಅಪ್ ಜೋಕ್ಲೆ ಪೂರ ನೆನ್ನೆ ದಾದನ್ ಪಂದು ಕೊರೊಡು ಜೋಕ್ಲೆ ಮಾತ ಗೊತ್ತು ನೆತ್ತ ಪರಿಚಯ ಉಂಡು ಕೋನ್ ಟೈಪ್ ಉಡಿಪುನ ಅಂಚಿನ ಚಾಕ್ಲೇಟ್ ಪುಷ್ ಅಪ್ ಟೇಸ್ಟ್ ಉಂಡು ಮಾನ್ಸ್ಟರ್ಲ ಹೈಯೆಸ್ಟ್ ಮೂಮೆಂಟ್ ಇಡಿಪುನ ಅಂಚಿನ ಕಿಂಡರ್ ಜಾಯ್ದ ಎಲ್ಲಿ ಕಿನ್ನಿ ಬಾಲೆ ಸೋನ್ ಪಾಪಡಿ ಲವರ್ಸ್ ಇರ್ಲಿಲ್ಲಾರ ಸೋನ್ ಪಾಪಡಿ ಒಂದೇಟೆ ಬರೋದುಂಡು ಹೋಲ್ಸೇಲ್ ಪ್ಯಾಕ್ ಹೋಲ್ಸೇಲ್ ರೇಟಿಗೆ ಕೊಡ್ತು ಬೊಕ ಡೈರಿ ಬ್ಲಿಟ್ಸ್ ಕ್ರೇಜ್ ಇತ್ತು ಡೈರಿ ಬ್ಲಿಟ್ಸ್ ಉಂಟು ರೆಡ್ ಫ್ಲೇವರ್ ಉಂಡು ಒಂದುಲ ಚಾಕ್ಲೇಟ್ ಡೈರಿ ಬ್ಲಿಟ್ಸ್
ಪಿಜ್ಜಾನೇ ತಿನ್ನೋಡು ನಕ್ಲಿ ಪಿಜ್ಜಾ ಹಟ್ ಉಂಡು ಜೆಲ್ಲಿ ಏರ್ ಮಾತ್ರ ನಮ್ಮ ಹೈಯೆಸ್ಟ್ ಚಾಕ್ಲೇಟ್ ತಂಬಾರ ಹಾಕ್ಲಿಕ್ಕೆ ಟೀలో ఉంది ಟೀ ಚಾಕ್ಲೇಟ್ ಬಿಸ್ಕಟ್ ಉಂಡು ಮ್ಯಾಂಗೋ ಫ್ಲೇವರ್ ಉಂಡು ಕುಕ್ಕುದ ಐಸ್ ಕ್ರೀಮ್ ಲೈಕ್ man nakli ಕುಕ್ಕುದ ಬಿಸ್ಕೆಟ್ ಲೈಕ್ man ಪಂಡ ಇಪ್ಪರ ಈಚ್ ekle ಸ್ಟ್ರಾಬೆರಿ ಉಂಡು ಸ್ಟ್ರಾಬೆರಿ ಪೂರ ಕ್ರೀಮ್ ಬಿಸ್ಕೆಟ್ಸ್ ತೋನಲ್ಲಿ ಸ್ಟ್ರಾಬೆರಿ ಬಿಸ್ಕೆಟ್ ಉಂಡು ಐಡ್ದು ಬೊಕ್ಕ ಮಾರಿ ಟಾಪ್ ಉಂಡು ಐಡ್ದು ಬೊಕ್ಕ ಇಲಾಚಿ ಉಂಡು ಇಲಾಚಿ ಬಿಸ್ಕೆಟ್ ಬಿಸ್ಕೆಟ್ ಸುಮಾರು ಫ್ಲೇವರ್ ಉಂಡು ఒక వన్ బలి ಬಟರ್ ಚಾಕ್ಲೇಟ್ಸ್ ₹9 ಆಯ್ತು ಫುಡ್ಡಿ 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 ಮೇನ್ ಅದು ಫುಡ್ಡಿ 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 ಲವರ್ಸ್ ಆಗ್ಲೇ ಫುಡ್ಡಿ ಬಿಸ್ಕೆಟ್ಸ್ ಒಂದು ಮಾತ ಮಂಚು ಕೂಡ ಏನಕ್ಲೆ ಮಂಚುಂಡು ಓಕೆ ಇಡಬಲಿ ಒಂದೇತ ದುಂಬು ದೇವರ ಕ್ರೇಜ್ ಇತ್ನಾಗ್ಲಿತ್ತೇರ 100% ಬಲಿ ಅಂಚೆ ನಮ್ಮ ಈತ್ ಮಾತ್ರ ಇಪ್ಪುನ ನಮ್ಮ ಅಗರಬತ್ತಿ ಉಂಡು ಅಗರಬತ್ತಿ ನಮ್ಮ ಪ್ರಾಡಕ್ಟ್ ಅಗರಬತ್ತಿ ನಮ್ಮ ಉಂಡು ಈಗ ಅಗರಬತ್ತಿ ತೀಯರ ಹೋಗ್ಬಂದ ಪ್ಲಾಸ್ಟಿಕ್ ಪೌಚ್ ಪಂಡ ಪ್ಲಾಸ್ಟಿಕ್ ದ ಮಾಲೆಡ್ ಬರ್ಪು ನಂಚಿ ನಾವು ಮೂಜಿ ಫ್ಲೇವರ್ ಉಂಡು ನಮ್ಮ ಚಂಪಾಕೆ ಕೂಡ ಕಸ್ತೂರಿ ಮೂಜಿ ಫ್ಲೇವರ್ಲ ನಮ್ಮ ಉಂಡು ಜಾಲಿ ಬಲಿ ಪ್ರೈಸ್ ಲಂಚನೆ ಮಲ್ಲ ನಿಕ್ಲೆಗೆ ಪ್ರೈಸ್ ಪಾರ್ದು ಕೊಡ್ಪಿಜ ನಮ್ಮ ಹೋಲ್ಸೇಲ್ ಪ್ರೈಸ್ ಬರ್ಕೋಪ್ಪ ನಮ್ಮ ಲೈನ್ ಲ ಪೋಪ ಅಂಚನೆ ಊರು ಲೈನ್ ಲ ಪೋಪ ಏರಾಂಡ ಬೋಡಿತ್ ನಕ್ಲಿ ವಿಡಿಯೋ ತೂದು ಬರ್ಪ್ ನಕ್ಲಿ ಬರಲಿ ಮಾತ ಶೀಟ್ಲ ಕಲರ್ ಒಂಜೇ ಲೆಕ್ಕ ಇಪ್ಪು ನಮ್ಮ ಐಟ್ ಪ್ರೀಮಿಯಂ ಕ್ವಾಲಿಟಿ ಏನ್ ಹಿಡ್ದಾದ್ರೆ ಒಂಜೇ ಲೆಕ್ಕ ಇಪ್ಪು ನಮ್ಮಡ ಅಂಡ ಉದಾರ್ಡ್ ಮಾತ್ರ ಮುಲ್ಪ ಚೇಂಜಸ್ ಇಪ್ಪು ಒಂದಿತ್ತ ಕಸ್ತೂರಿ ಉಂಡು ಒಂದೆರಡು ನಿಖಿಲ್ ಚಕ್ಮನ್ ಬರ್ಪಾರ್ನ ಚಂಪ ಉಂಡು ಇಂಚನೆ ಕುಡೊಂಜಿ ಫ್ಲೇವರ್ ಕೇವಡಲ ಉಂಡು ನಮ್ಮ ಪ್ರೀಮಿಯಂ ಅದೇ ಇಪ್ಪುನ ಇವಾಗ ಮಸ್ತ್ ಜನ ಕೇನುವಾರು ಹೆಂಗ್ ನಿಖಿಲ್ ದಾನಿ ಇರುವ ಕಡ್ಡಿ ಪಾರ್ದು ಕೊರ್ಪುಜಾರು ಮುಪ್ಪ ಕಡ್ಡಿ ಪಾರ್ದು ಕೊರ್ಪುಜಾರು ಪಂಡದು ನಮ್ಮ ಅಂಚಿನ ಇಜ್ಜಿ ನಮ್ಮ ಲೋ ಕ್ವಾಲಿಟಿ ನೋಯಿಲ್ಲ ಪಾಡುಜ ನಮ್ಮ ಇಪ್ಪುನ ಪ್ರೀಮಿಯಂ 16 ಕಡ್ಡಿಲಿ ಇಪ್ಪು ನಮ್ಮ ಒಂದಿಟ್ನ ₹10 16 ಕಡ್ಡಿ ನಮ್ಮ ಬರ್ಪುನ ಆಂಡ ಪ್ರೀಮಿಯಂ ಕ್ವಾಲಿಟಿ ಬರ್ಪುನ ಕ್ವಾಲಿಟಿ ಇಜ್ಜಂದ ಐಟಮ್ ನಮ್ಮ ಪಾಡುಜ ಪಾಡ್ದಿಜ ಇನಿ ಮುಟ್ಟಲ್ಲ ಪಾಡ್ದಿಜ ಅಂಚೆ ಅದು ಕೆಲವರಿಗೆ ಅವು ಇಪ್ಪು ಅಕಲ್ ದಾನೆಗ್ ಇರುವ ಕಡ್ಡಿ ಕೊಡ್ಪೇರು 25 ಕಡ್ಡಿ ದಾನೆ ಕೊರ್ಪುಜೇರು ಬಂದ್ನ ಒಂಜಿ ಇಂದು ಇಪ್ಪು ಬಟ್ ನಮ್ಮ ಕ್ವಾಲಿಟಿ ಇಜ್ಜನ ಐಟಮ್ ಅತ್ತಿ ನಮ್ಮ ಪ್ರೀಮಿಯಂ ಕ್ವಾಲಿಟಿ ಕೊರ್ಪುನ ಏರಂಡ ಎಂತ ಫ್ರಾಗ್ರೆನ್ಸ್ ಅವಡ್ ಅತುಂಡ ಅಂಕ್ಲೆಗ್ ಪರಿಮಳ ಬತ್ತಿಜ್ಜಿ ಕಪುಗೆ ಇಜ್ಜಿ ಅತುಂಡ ಅವು ಅರ್ಧಡ್ ತೆಕ್ಕೊಂಡು ಮಣ್ಣ ಕಲಿತಾರ ಅಂತ ಕಮೆಂಟ್ ಮನ್ಪೊಲಿ ಯಾವಣ್ಣ ಇನಿ ಮುಟ್ಟ ಎಂಕ್ಲೆಗ್ ಐತ ಒಂಜಿ ಇಂದೇ ಬತ್ತಿಜ್ಜಿ ಅಂಚಿನ ಪ್ರಾಬ್ಲಮ್ಸ್ ಬೈಜಿ ಅಂಚನೆ ನಮ್ಮ ಬಾಕ್ಸ್ ಪೀಸಸ್ ಉಂಡು ₹10 ₹20 ₹50 ಮೂಜಿ ಫ್ಲೇವರ್ ನಮ್ಮ ಟೋಟಲ್ 5 ಫ್ಲೇವರ್ ಉಂಡು ಟೋಟಲ್ 5 ಫ್ಲೇವರ್ಡ್ ಒಂದು ಗುರುಮಾಲ್ ಪಂಡದು ಗುರುಮಾಲ್ ಫ್ಲೇವರ್ ಅಂಚನೆ ನೆಕ್ಸ್ಟ್ ರೋಸ್ ಫ್ಲೇವರ್ ಐದು ಬುಕ್ ಲ್ಯಾವೆಂಡರ್ ಹೈಯೆಸ್ಟ್ ಲ್ಯಾವೆಂಡರ್ ಲವರ್ಸ್ ಉಳ್ಳೇರು ಎಂಕ್ಲೆ ಮಸ್ತ್ ಖುಷಿ ಆಗ್ತದೆ ನಮ್ಮ ಒಂಜಿ ಪ್ರಾಡಕ್ಟ್ ಲ್ಯಾವೆಂಡರ್ ನ್ಯಾಚುರಲ್ ಗೋಲ್ಡ್ ಬುಕ್ ಗುರುಮಾಲ್ ಹೈಯೆಸ್ಟ್ ಲವರ್ಸ್ ಉಳ್ಳಿ ಜಾಸ್ಮಿನ್ ಹೈಯೆಸ್ಟ್ ಹೋಗು ಲ್ಯಾವೆಂಡರ್ ಉಂಡು ₹10 ಅನ್ನಿಕ್ಲೆ ತೋಚ್ ಬಂದಿತ್ತು ಐದು ಬುಕ್ ತೀರ ಬೋಂಡ ಜಾಸ್ಮಿನ್ ಜಾಸ್ಮಿನ್ ಅಂಚೆನೆ ಕೆಲವರು ಬಂದರು ಜಾಸ್ಮಿನ್ ಇಂಕ್ಲೆ ಆಪುಜಿ ಜಾಸ್ಮಿನ್ ಇಂಕ್ಲೆ ತರಬೇನೆ ಆಪುನು ಜಾಸ್ಮಿನ್ ಅಂಚೆ ಪೂರ ಪಂಡ ಸುಮಾರು ಜನ ಪಂಡ ಜಾಸ್ಮಿನ್ ಬಣ್ಣ ತರಬೇನೆ ಮಲ್ಲಿಗೆ ಬಣ್ಣ ಕೆಲವರು ತರಬೇನೆ ಇರೆಗ್ ವೈಟ್ ಜಾಸ್ಮಿನ್ ಉಂಡು ಆಕ್ಚುಲಿ ವೈಟ್ ಜಾಸ್ಮಿನ್ ಇರೆಗ್ ಏರು ಎತ್ತೋ ಜನ ಎಂಚಿನ ದಾದನ ಪುರ ಪಾಡ್ದು ಎಂಚಿನ ಹಿಂಗ್ ಗೊತ್ತು ಎಂಕಿಲ ಮೈನ್ ಪುರ ಏನಿಲ್ಲ ಪನ್ನೀರ್ ಹೋಗ್ಯ ಬಟ್ ಒಂದು ನಿಕ್ಲೆ ತರಬೇನೆ 100% ಅದು ಕೊರ್ಪುಜಿ ಅಂಚಿನ ಫ್ಲೇವರ್ ಸಮ ಪಾಡುಜ ಅಂಚಿನ ಘಾಟ್ ನಮ್ಮ ಪಾಡುಜ ತುಲೆ ಚೆಕ್ ಮಾಡ್ಬೇ ನಿಕ್ಲೋರು ಜಸ್ಟ್ ಅವ್ರ ಪತ್ತಬಹುದು ಒಂಜಿ ₹10 ಕೊರ್ದು ഞങ്ങട് ജാസ്മിൻ പത്ത് ಗೊತ್ತುಲ್ಲ ಹೆಂಚಾಬು ಅವನಿಗೆ ಗೊತ್ತಾಪು ಓಕೆ ನೆಕ್ಸ್ಟ್ ನಮ್ಮಡ ಕೊಡೊಂಜಿ ಪ್ರೀಮಿಯಂ ನ್ಯಾಚುರಲ್ ಗೋಲ್ಡ್ ಟಾಪ್ ಉಂದುಲ ಅಂಜನೆ ₹10 ಮಾತ್ರ ಯಾರು ₹10 ಏತ್ ಐಟಮ್ ಉಂಡ ₹20 ಇಟ್ಲ ಆತ ಐಟಮ್ ಉಂಡ ಮಡ ಒಂದು ₹20 ಬಾಕ್ಸ್ ₹20 ದ ಬಾಕ್ಸ್ 20 ರೂಪೀಸ್ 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 ದ ಬಾಕ್ಸ್
ಕೆಲವ್ರಿಗೆ ಏನು ಬೇಡ 20 rupees ಒಂದು 50 rupees ಬಾಕ್ಸ್ ತಲೆಗೆ ಉಂಡು ಬಟ್ ಒಂದು 20 rupees ಬಾಕ್ಸ್ ನಮ್ಮ ಎಪ್ಪುನ 50 rupees ಬಾಕ್ಸ್ ಮಾತ್ರ നമ്മുടെ 4 ಫ್ಲೇವರ್ ಇಪ್ಪುನ ಅದೇ ಬಂಡನೆ ಒಂದೇಟ್ നമ്മുടെ ಜಾಸ್ಮಿನ್ ಫ್ಲೇವರ್ ಇಜ್ಜಿ 5 ರೂಪಾಯಿ ಇದೇಟ್ നമ്മുടെ ಜಾಸ್ಮಿನ್ ಫ್ಲೇವರ್ ಇಜ್ಜಿ ಒಂದೇಟ್ ನಮಕ್ 4 ಫ್ಲೇವರ್ ಉಂಡು ಲ್ಯಾವೆಂಡರ್ ಗುರುಮಾಲ್ ರೋಸ್ ಐದು ಬೊಕ್ಕ ನ್ಯಾಚುರಲ್ ಗೋಲ್ಡ್ 4 ಫ್ಲೇವರ್ ಉಂಡು ಒಂದು 50 rupees ಬಾಕ್ಸ್ ಪ್ರೀಮಿಯಂ ಅದೇ ಉಂಡು ಪ್ರೀಮಿಯಂ ಕ್ವಾಲಿಟಿ ಅಂಚನೆ ನಮ್ಮ 60 rupees ಕೆಲವ್ರಿಗೆ ಏನ್ ಬೇರೆ ನೀಡಿತ್ತು ನಾಕಲ್ 60 rupees ಪೌಚ್ ಏನ್ ಬೇರೆ ಪ್ಲಾಸ್ಟಿಕ್ ಪೌಚ್ ಏನ್ ಬೇರೆ ಅವೆಲ್ಲ ಅವಳು ನಮ್ಮಡ ಉಂಡು ಸೊ ಇತ್ತೆ ನಮ್ಮಡ ಖಾಲಿ ಆಯ್ತು ಬೊಕ್ಕ ಕೆಲವು ದೇವಸ್ಥಾನ ಪೂರ 8 ರೂಪಾಯಿ ಪಾಟ್ನಾಕ್ಲಿ ಇತ್ತಾರಂದ ನಮ್ಮ ಐಕದನ್ನ ಇದಲ್ಲ ಪ್ಲಾಸ್ಟಿಕ್ ಗೀಸ್ಟಿಕ್ ದಾಲ ಮಲ್ದಿಜ ಎಲ್ಲಿ ರೇಟೆಡ್ ಕೊರ್ಪ ಒಂದು ಉಂಡು ನಮ್ಮಡ ನೀಡ್ ಇತ್ತು ನಾಕಲ್ ಎಂಕಲ್ ಮಾತ್ರೆಗಳು ಕೊರ್ಪುಜ ಸೆಲೆಕ್ಟೆಡ್ ಎಂಕಲ್ ಏರಾನ ಇತ್ತಾರ ಕೊರ್ಪ ಏನಾರ ನೀಡ್ ಇತ್ತಿರಂದ ಈ ಮೆಟ್ಟು ತಿಕ್ಕು ನಮ್ಮಡ ಪ್ರೀಮಿಯಂ ನೆಕ್ ಮಂತೀಜೆ ನಮ್ಮ ಪಂಡ ಪ್ರೀಮಿಯಂ ಅದು ಅಂತ ಮಂತೀಜೆ ದೇವಸ್ಥಾನ ಪೋಪನ್ ಹಿಡಿದ್ರೆ ಮಂತೀಜೆ ನಮ್ಮ ಅಂಚ ಈತ್ ಮಾತ್ರ ನಮ್ಮ ಐಟಮ್ಸ್ ಉಂಡು ನಿಕ್ಲು ಏಪ ಬೋರ್ತ್ನ 24 hours ಉಂಡು ಏಪ ಬೋರ್ತ್ನ ನಮ್ಮ ಅಂಗಡಿ ವಿಸಿಟ್ ಮಾಡ್ಬೋದು ನಮ್ಮ ಅಂಗಡಿ ಕಬಕ ಜಂಕ್ಷನ್ ಶ್ರೀದೇವಿ ಹೋಟೆಲ್ ಕೈತಲ್ ಉಂಡು ಕಬಕ ಜಂಕ್ಷನ್ ಶ್ರೀದೇವಿ ಹೋಟೆಲ್ ಉಂಡು ಒಂದು ಶ್ರೀದೇವಿ ಹೋಟೆಲ್ ನಿಕ್ಲೆಗ್ ಸುಮಾರು ದುಂಬುದ ಹೋಟೆಲ್ ಎಡ್ಡೆ ಹೋಟೆಲ್ ಅವಲ ಐತ ಪಕ್ಕಡೆ ಇಪ್ಪುನಂಚಿನ ಅವೇ ಬಿಲ್ಡಿಂಗ್ ಇಪ್ಪುನಂಚಿನ ನಮ್ಮ ಈ ದತ್ತ ಟ್ರೇಡರ್ಸ್ಗೆ ವಿಸಿಟ್ ಮಾಡ್ಲಿ ಅಂಚನೆ ಬೋರ್ಡ್ ನಂಚಿನ ಪ್ರೀಮಿಯಂ ಚಾಕ್ಲೇಟ್ಸ್ ಪ್ರೀಮಿಯಂ ಕ್ವಾಲಿಟಿ ಅಗರಬತ್ತಿಲೇನು ತೆತೊಲ್ನಿ ನಮಕ್ಲ ನಿಕ್ಲೆ ಒಂಜಿ ಹೆಲ್ಪ್ ಮಂತ್ಲೆಗ್ ಹಾಪುಂಡು ನಿಕ್ಲೆಗ್ಲ ನೆನ್ ಒಂಜಿ ತುಯ್ಲೆಗ್ ಹಾಪುಂಡು ಅಂಚನೆ ನಮ್ಮ ಲೈನ್ಸ್ ಬರ್ಪ ಬೆಳ್ತಂಗಡಿ ಉಜಿರೆ ಐಡ್ದು ಬೊಕ್ಕ ಉಲಾಯಿಗ್ ಬರ್ಪ ನಮ್ಮ ಬೆಳಾಲ್ ಬರ್ಪ ಐಡ್ದು ಬೊಕ್ಕ ವಿಟ್ಲ ಲೈನ್ ಬರ್ಪ ಸಾಲೆತ್ತೂರ್ ಲೈನ್ ಬರ್ಪ ಐಡ್ದು ಬೊಕ್ಕ ಪುತ್ತೂರ್ ಲೈನ್ ಬಂದ್ಪ ಪುತ್ತೂರುಡು ನಮ್ಮ ಸಾಧಾರಣ ಪುತ್ತೂರು ಲೈನ್ ಬರ್ಪ ನಮ್ಮ ಕಲ್ಲಡ್ಕ ಮಾಣಿ ಲೈನ್ ಬರ್ಪ ಪಾನೇರ್ ಲೈನ್ ಬರ್ಪ ಆಲ್ಮೋಸ್ಟ್ ನಮ್ಮ ಬರೋದಿಲ್ಲ ನಿಕ್ಲಿಗೆ ರೇಗಂಡ್ಲ ಬೋರ್ಡ್ ಇತ್ತಂದ ಒಂದಿನ ತೂದು ವಿಡಿಯೋ ತೂದು ತೊನುಡು ಬಂದ ನಮ್ಮನ್ನು ಕಾಂಟ್ಯಾಕ್ಟ್ ಮಾಡಲಿ ನಮ್ಮ ನಂಬರ್ ನೋಟ್ ಮಾಡ್ತೊನ್ನಿ 8904 340461 ಈ ನಂಬರ್ ನಿಕ್ಲಿ ಕಾಂಟ್ಯಾಕ್ಟ್ ಆರ್ದಾನ ನಿಕ್ಲಿಗೆ ಐಟಮ್ ಬೋರ್ಡು ಅಥವಾ 8 ಗಂಟೆಗೆ ಓಡಿ ಎತ್ತವಡು ಬಂದಾರ ಎತ್ತಾವ ಥ್ಯಾಂಕ್ ಯು ಧನ್ಯವಾದ ಮಾತಾಡಿಲ್ಲ